ಮಾತೆರೆಗ್ಲ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಎಂಕ್ಲ ಪೂರ ಐತೆ ಕನಕ ಸುಂಬೆರ ಹೋನಲ್ಲ ಬೇರಿ ಏನನ್ನ ಕನಕ ತುಂಬರ ಹೋಯ್ತಂದೊಂಡ ಉಂಟು ಬರ್ತೀಯ ಎಂಗ್ಲೆಗಿನಿ ಫುಲ್ ಕನಕ ತುಂಬನ ಬೇಳೆ ಯಾನ್ ಯಾನ್ ತುಂಬುಜಿ ಯಾನ್ ಎಲ್ಲಿ ಹೆಲ್ಪ್ ಮಾಡ್ತೇನೆ ನಿಕ್ಲೆಗ ರಡ್ಡ್ ಪಿಕಪ್ ಕಣಕೊಂಡು ಐನ್ ಪೂರ ಬಯ್ಯಾನಾಗ ಖಾಲಿ ಮನ್ ಪೊಡು पूरी बजी पकड़े था ಯಾಯ್ ಪಣಿಯ लाई बने रेंज को जाता रेंज की जन ಎನ್ನ ಮನಸ್ಸಿಗೆ ಇತ್ತು ನಮ್ಮ ಸಚಿನನ್ನೇ ಬತ್ತೆ ಅಣ್ಣ ಅಣ್ಣ ಓ ಸತೀಶ್ ಅಣ್ಣ ಯಾನು ಕನಕ ದಿಯಾ ಬಾತ್ ಅಮ್ಮಲ ಸಿರಿಲ ಅಡ್ಡ ನಡ್ಕ ಪಿದಾಡಿಯರು ದಾಯ್ತಾ ಬೋಡು ಕೋರಿ ಕೋರಿ ಕಂಡ್ರ ಅಮ್ಮ ಪಾಪನೆ ಐಸ್ ಕ್ರೀಮ್ ಬೋಡು ಕೋಣು 35 ರೂಪಾಯಿದಾ ಸಿರಿ ಕೋಣು ಅಡ್ದು ಕಮ್ಮಿ ಅಡ ನಾಲ್ ರಡ್ಡು ಬೋನಿ ದೀಪಿ ಅಟ್ಟು ಇದು ಯಾರು ಅದು ಬನ್ನ ಬತ್ತ ಮೂರನ ಕಲಪುರಿ ಯಾರ ದಿನ್ನು ಅಣ್ಣ ಯಾವಣ್ಣ ಜಾಪ್ತಿ ನಾಂಜಿದಿಡು ದಪ್ಪ ನನ್ನ ಓಟಗೆ ಮೂಲ ದಾಳದಿ ಕಾಲಿ बोले बल्कि से करना टाटा बाय बाय బలన్నా అగ వచ్చింది అన్న మంచి ನೀನಂದ್ರೆ ನನಗೆ ಇಷ್ಟ ನನಗೂ ಅಂದ್ರೆ ನನಗೆ ಇಷ್ಟ ఇంకొంచెం కుళ్ళారా తయారుకొంతే బచ్చినాగ ఇల్లు ಯಾಕೆ ಬರಪ್ಪದು ಅನ್ನೆ ಎನ್ನ ಚಾರು ಕೊಂಡತ ಅಲ್ಲ ಅಡುಕದೆ ನಿಜನು దండ బోర్తాను 200 రూపాయి కొడుతున్నాను యానికి సపుర సపురదది అవన్నా ఆ సతిస్తే మల్ల మల్ల అయ్యిండు పురి పుట్టావా వట్టి అంటూ
ini kita tunggu cara ya apa yang itu tora-tora ada di sini. Ulan apa ya uwal uwal tuh Aina dong. ಧರ್ಮ ಏನ್ ಕಣ್ಣಿಗೆ ಸಾಯ್ತು ಹೋಯ್ತಾನೆ ಅವು ಯಾನತ್ತು ಇರಿಂದೆನ ಎಂತ ಎಂಕ ಆಪುತಿಯಾ ಆಯ್ತಾ ತಿನ್ನೊಂಡು ಬುಡ್ಡು ಬುಡ್ಡು ನೀನು ಅಂತಂದ ಕೈ ಕ್ಲೋಡಿ ನಾಡು ನಿಕ್ಯಾವ ಅವು ತೋರ ತೋರ ಕರೀದಿರೋ ಅತ್ತಿ ಎಂತ ಮುಳಿದ್ದು ಒಂಜಿ ಪೂರ್ಣ ಅಮ್ಮ ಬರ್ತೇರು ಕೋಡೆ ಫ್ರೈಡ್ ರೈಸ್ 1 ರೂಪಾಯಿ ಬಂದಿತ್ತೆ ಕೊಂಚ ನೆನೆಜ್ಜಿ दायचं निकोडायने ಮಂಜಲ್ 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 ಅವರ ಕೊಡನೆ ಮಂಜಲ್ ಕಣ್ಣುಕು ಇದು ಪೂರಿ ಕಮ್ಮಿ ಜಾಸ್ತಿ 100 ರೂಪಾಯಿ ಕೊಂಚನ ಕೋಣ 100 ರೂಪಾಯಿ 100 ರೂಪಾಯಿ ಹರಿಯದ 9 ರೂಪಾಯಿ ಇರ್ತೀನಿ ಬೇಕು ಬೇಕು 100 ರೂಪಾಯಿ ಬಟ 500 ರೂಪಾಯಿ ಆತ ಮುಗ್ಲೆನ ಖಾನಾಕ ಸುಂಬುದ ಆತಜಿ ಬಡಾಪನಿಗೆ ಇಂದು ಖಾನಾಕ ಸುಂಬುದ ಈಗ ವನ್ನಸ ದೊರಪಣೆ ಬೇಲಗತ ಬತ್ತ ನೀರು ಸುಂಬುತಾಯಿ ಕನಿಕ ನಿಕಿ ಚೋಲಿ ಕೊರ್ಪೆ ಹೌದಾ ನೀರಾತನೆ ಇಂಚಿನ ಅಯ್ಯೋ ಉಪ್ಪುನೆ ನೀರು ಈ ಜಲ್ಲಾರಿ ಚೆಕ್ಕಿ ನಾರಕದ ಅಣ್ಣ ಎನ್ನ ಅಣ್ಣ ನಿಕವೇದ ವಡೈ ಎಂಕ ಎನ್ನ ಇಷ್ಟತ ಅಯ್ಯ ಅಮ್ಮ ಬ್ಲೂಬೆರಿ ಇಷ್ಟದೊಂದ ಅತ್ತ ಮಕ್ಕಳಿಗೆ ಕೊಂತಲೆ ನಾನು ಕಣಿಕರಂದು ಬತ್ತಿದ್ದೆ ಮಾರ ಇಂಕ್ಲುಂಜಿ ರಟ್ಟು ಬಾಲೆಲ್ಲ ಅಮ್ಮ ನನಗೆ ಬಡ ಚೂರು ನಾಲ್ದು ತುಂತು ಏನಿದೆ ತುಂಡೆ ದಾಸನೆ ತಿಂದೆ ಆಗೊಂದು ಚೂರು ಕೊಡು ನಿಕ್ಕು ಬರ್ತಾತ ಅಂದೆ ಇದೆ ತಂಡ ಅನ್ಕೊಂಡೆ ಇದು ಜೋಕ್ಲೆ ಕಾನು ನನ್ನಿ ಅವಂದೆರ್ದು ಪೂರ್ಣ ಚಕ್ಕೆ ದಾಲ್ ಆಪುಜಿ ಅವು ಧೂಳು ಬನ್ನಗ ಪೋತು ರಾತ ಏನ್ ಚೂರು ಸಂಪು ಅನ್ಪೆ ಅಮ್ಮ ಕೋರಿ ಪಂಜಿ ಪೂರ ಕೊಂತೆರತ ಅಂಚ ಅಮ್ಮಗ್ ಚೂರು ಹೆಲ್ಪ್ ಮಾಡ್ತು ಗಂದೆ ಆನ್ಲ ಇಲ್ಲ ಗತ್ತೆ ಬುಕ್ಕ ಕಡಿ ಪೂರ ಆಯ್ ಬುಕ್ಕ ಬುಕ್ಕ ಯಾನ್ಲ ಅಮ್ಮಲ ಪಾಪ A few minutes later. ಕಜಿಪು ಪೂರ ಮಲ್ತಾಂಡು ಮತ್ತೆ ಮಾರಗ ಬೀಡಿಲ ಕೊಂಡಾಯರನು ಬೀಡಿ ಪಾತ ಅಲ್ಲ ಅನ್ನೆಲ್ಲ ಇತ್ತೆ ಕ್ಲೋಸ್ ಇಲ್ಲತ ಎಂಕ ಎಲ್ಲೆಪ್ಪನಾಗ ಅಣ್ಣಗೆ ಏನಂತ ತೂಂಡಾನೆ ಅವಂದಿತ್ತೆ ಅಂದೆ ಎಂಚ ಇತ್ತ ಪಂಡ ಸ್ಕೂಲ್ ಟೈಮ್ಡು ಪೂರ ಎಂಕ್ಲ ಫಸ್ಟಿಗೆ ಕುದ್ದು ಪಾದ ಹೊಡಿತ್ತನೇನ ಅಲ್ತಿಡೆಗ್ ಬತ್ತ ಎಡ್ದುಕ ಬೀಡಿ ಬತ್ತನಿತ್ತೆ ಬೀಡಿ ಕೊರ್ದಾಯ್ಕ ಪಂಪೇನು ಎಂಕ್ಲ ಫಸ್ಟ್ ಕುದ್ದು ಪದಾವಡು ಎಂಕ್ಲೆ ನಿಲ್ಲಿತ್ತನೆ ಬುಕ್ಕ ಇಡೆ ಬತ್ತ ಎಂಗ್ಲ ಐನೆ ಮುಟ್ಟ ಯಾನು ಅಡೆಗೆ ಪೋತನೆ
ಐನೆ ಕಂಪ್ಲೀಟ್ ಆಯರಗೋಸ್ಕರ ಮುಲ್ತು ಪೋಂದಿತ್ತನೆ ಅನ್ನೆಲ್ಲ ಮಿಕ್ಕಿಲ್ಲ ಎಂಗ್ಲೋಜಿನ ಬಣ್ಣಾಗ ಉಪ್ಪಿ ತುಟ್ಟೊಂದು ಬರ್ಬೇಡಿ ಅಪ್ಪಗೆ ಯಾನ್ಲ ಅನ್ನೆಲ್ಲ ಎಂಚೆ ತಗೋತಾನೆ ಎಂಚ ಶಾಲೆಗೆ ಪೋಂದಿತ್ತ ಪಂಡ ಆಯನೊಟ್ಟಿಗೆ ಯಾನು ಪೋಯರನೇ ಬಲ್ಲಿ ಎಂಗ್ಲೆನ ಶಾಲೆಡು ಒಂಜಿ ಅಣ್ಣ ಮೆಗ್ದಿನಕ್ಲಿತ್ತೇರು ಅಕ್ಲೆನ್ ತೂದೆ ಎಂಕ ಆಸೆ ಆಪುನೆ ಅಕ್ಲೆ ಪಲ ಒಟ್ಟುಗು ಕೈ ಕೈ ಪದೊಂದು ಪೋಪುನೆ ಬರ್ಪುನೆ ಆತು ಶೋಕುಲೆ ತಂದು ಬರೋಂದಿತ್ತೆ ಅಣ್ಣೆ ಒಂಜಿ ಮೆಗ್ದಿನೆ ಎಂಕ್ಲ ಆಸೆ ಅವನಿತ್ತಿನಿ ಎನ್ನ ಅನ್ನೆಲ್ಲ ಇಂಚೆಪ್ಪ ಕೊಂಡಪ್ಪನೆ ಇಮೆನೊಟ್ಟಿಗೆ ಪೋಯರ ಗೊತ್ತಜ್ಜಿ ಒಂಜಾಯೆ ದೂರು ಪೋಂಡ ಯಾನ್ ಪಿರಾಡು ಪೋಡು ಒಟ್ಟುಗಂತು ಪೋಯರನೇ ಬಲ್ಲಿ ಯಾನ್ ಎದೂರು ಪೋಂಡ ಪಿರಾಡು ಬರೋಂದಿತ್ತಿ ಅಂಚ ಪುರಾಯನಲ್ಲೇ ತಗೊಂಡು ಬಂದಿತ್ತೆ ಐದು ಬುಕ್ಕ ಅಪ್ಪ 5 ರೂಪಾಯಿ ಕೊರಂದಿತ್ತೀರಿ ಎಂಗ್ಲೆ ಆಯ್ತು 2 ರೂಪಾಯಿ ದಲಾಲಿ 2 ರೂಪಾಯಿ ಎಂಕ್ 2 ರೂಪಾಯಿ ಆಯಗ್ 1 ರೂಪಾಯಿದ ಕಚ್ಚಾ ಮ್ಯಾಂಗೋ ಚಾಕ್ಲೇಟ್ ಆಯ್ತು 4 ತಿಕ್ಕೊಂಡು 2 ಎಂಕ್ 2 ಆಯಗ್ ಐನು ತಿನ್ನೋಂದು ನಾಲ್ತೋಂದು ಬರ್ಪುನೆ ಒಂಜಿ ದಿನ ಅಮ್ಮ ಅಡ್ಡೆ ನಡ ಕಡಿತೇರು ಅಪ್ಪಗ ಏನಲ್ಲ ಸೈಕಲ್ ಬರ್ಯಾರ ಪಂತನೆ ಇಂಬೆದಾದ ಮನ್ಪುನೆ ಆಯ ಮಾತ್ರ ಸೈಕಲ್ ಪೋಪುನೆ ಏನನ್ನು ಪಿರವ್ರದ್ದು ಈ ನಡ್ತೊಂದು ಬಲ ಅಂದು ಮಾಡ್ಮನೆ ಬುಕ್ಕ ಅಮ್ಮ ಎತ್ತನಾಗ ಕುಲ್ಪ ಅಂದ್ಕೊಂಡೊಂದಿತ್ತೆ ಅಂಚಿನ ಅಣ್ಣೆ ಅತ್ತ ಎಂಕು ಎಲ್ಲೇ ಏತು ಉಪ್ಪದ್ರ ಹೊರಂದಿತ್ತಾತ ಸುಮಾರು ಇಂಚು ನೋತೊಂದು ಬರುತ್ತೆ ಇತ್ತೆ ಯಾನ್ ಪನ್ನಡುಂದೇ ಇದ್ದಿ ಆಯ್ನ ಎನ್ನ ಕೈ ಪಾತ ಅಂದ್ಕೊಂಡಪ್ಪೆ ಜಾತ್ರೆಗೆ ಪೂರ ಆಯ್ನ ನನ್ನ ಕೈ ಇಟ್ಟು ಪಾತ ಅಂದ್ಕೊಂಡಪ್ಪ ಫುಲ್ ಚೇಂಜ್ ಆತಿ ಅಣ್ಣೆ ಬುಕ್ಕ ಅಮ್ಮಲ ಪನೊಂದಿತ್ತೇವೆ ಎಲ್ಲೆಪ್ಪನಾಗ ಯಾನು ಬಾಳೆಪ್ಪನಾಗ ಯಾನು ತೊಟ್ಟಿಲಿ ಜತಿಪ್ಪೆತ ಅಪ್ಪಗಾಯ ಬತ್ತಿ ಎಂಕು ಕಿನ್ಕದ ಪುರ ಪೋಂದಿತ್ತಿಗೆ ಆತು ಲೂಟಿ ಮಲ್ತೊಂದಿತ್ತೆ ಎಂಕೊಂಜಿ ಅಣ್ಣೆ ಪುಲಿ ಕೊಯ್ತು ಕೊರ್ಗೆ ಮೂಲೊಂಜಿ ಮರ ಉಂಡ ಇಟ್ಟು ಕಾಯಿ ಪುಲಿ ನನ್ನ ಇಲ್ಲಾಗ ಪೋಪುನೆ ಮನಸ್ಸದ ಟ್ರೈ ಮಾಡು ಬುಕ್ಕ ಮಸ್ತ್ ಜನ ಇಂಕ್ ಮಸ್ತ್ ಕ್ವೆಶನ್ಸ್ ಪೂರ ಕೇಂದಾರು ಐಕ್ ಪೂರ ಆನ್ಸರ್ ಮಲ್ಪೆ ಒಂದು ಟೈಮ್ ಆಯ್ಬೇಕ ಐಕಂದೆ ಒಂಜಿ ವ್ಲಾಗ್ ಮಲ್ತ್ ಆನ್ಸರ್ ಕೊಪ್ಪೆ ಆತ್ನೆಟ ಚೂರು ವೆಯ್ಟ್ ಮಲ್ಪ್ಲಿ ಪೋಯ ಒಣಸದ್ದು ಮೊಬೈಲ್ ಪೂರ ಬಿತ್ತು ಹಾರ್ದ ಏನಾಡ ಛಾಯಾರ ಬರೋದು ತೀರ್ಥೂರ್ನೆ ತೀರ್ಥ ಗೋರ್ದೆ ಇರ್ತಂದೆ ಪೂರ ಸುಂಬ ದಾಂಡು ಅಣ್ಣೆ ಪಿದಾಡಿ ಐತೆ ಅನ್ನೆ ನೀ ಉಂತು ಜೇಗೆ ಇಲ್ಲಾಗ ಪೋಪುನಾಯ್ ಟಾಟಾ ಬುಕ್ಕ ಯಾನಂಚಿದ ಐಕ್ ಕಸಿ ಕಟ್ಟದಿತ್ತೆ ತುಲೆಗೆ ಒಂದು ಅಣ್ಣೆ ಒಂಜಿ ಕಟ್ಟದಿತ್ತೆ ಅವು ಬದುಕುದುಂಡು ಐನು ತುದು ಯಾನ್ಲ ಕಟ್ಟನೆ ಮುರಾಣಿ ಕಟ್ಟದಿತ್ತೆ ಅವೆಲ್ಲ ಬದುಕುಂಡು ಇತ್ತೆಂದೆಟ್ಟು ಮೂಜಿ ಕಲರ್ದ ದಾಸ ಅಲಾಪುನು ಒಂಜಿದೆ ಇತ್ತೆಂದೆಟ್ಟು ಪೂ ಆತುಜಿ ಆತುದುಂಡ ತೊಜ್ಪದೊಳಿತ್ತು ಎನ್ನ ಇನಿತಲಾಗುನು ಇಡೆಗೆ ಹೆಣ್ ಮಲ್ತೊಂದುಲ್ಲೆ ಎನ್ನ ವ್ಲಾಗುಡು ಒವ್ವಂಡ ತಪ್ಪಿತ್ತಂಡ ಪನ್ಲೆ ಸರಿ ಮಲ್ತೊನ್ಮೆ ಬೊಕ್ಕ ಎನ್ನ ಇನಿತಲಾಗು ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಂಜಿ ಲಾಗುಡು ತಿಕ್ಕು ವ್ಯಾಡೆ ಮುಟ್ಟ ಟಾಟಾ ಬೈ ಬೈ.